ಹಾಯ್, ನಮಸ್ಕಾರ ಮಾತೆರೆಗ್ಲ. ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೂ ಮಾತೆರೆಗ್ಲ ಸ್ವಾಗತ. ಹಾಯ್ ಮಾತೆರೆಗ್ಲ, welcome back to my channel. ಯಾನ್ ಇನಿ ಕಾಂಡೆ ದಿಂಚಿ ವೀಡಿಯೋ ಸ್ಟಾರ್ಟ್ ಮಲ್ದೆ. ಇನಿ ಕಾಂಡೆ ಅಂತೆ ಬೇಗ ಲಕ್ಕಿ, 6 ಗಂಟೆಗಿಂದು ಪನೊಲಿ. ಅಂಚೆ ನೀತ್ ಬೇಗ ದಾಯ ಲಕ್ಕಿನಿ ನಿನಗ ಸಾನಿಧ್ಯಗಿನಿ ಸ್ಪೋರ್ಟ್ಸ್ ಡೇ. ಅಂಚ ಇನಿ ಬೇಗ ಲಕ್ಕದು ಅಲೆನ್ ರೆಡಿ ಮಲ್ಪೊಡು. ಅಲೆಗ್ 7 ಗಂಟೆಗ್, 7:15ಕ್ಕೆ ಬಸ್ ಬರ್ಪುಂಡು ಪಂತೆರ್. ಅಂಚ ಯಾನ್ ಬೇಗ ಲಕ್ಕಿನಿ. ಇಜ್ಜಿಂಡ ಮೊರಣಿ ದಲ್ಕನೆ ಆಪುಂಡು. ಮೊರಣಿ ಅಂಚನೆ, ಮೊರಣಿ 7:15ಕ್ಕೆ ಬಸ್ ಇತ್ತುಂಡು. ಯಾನ್ ಏನನ್ನಗ 7:15ಕ್ಕೆ ಬಸ್ ಇತ್ತುದು. ಯಾನ್ 7 ಗಂಟೆಗೆ 5 ನಿಮಿಷ ಉಪ್ಪುನಗ ಲಕ್ಕಿನಿ. ಎನ್ನ ಒಂಜಿ ಬೇಜವಾಬ್ದಾರಿಡ್ ಸಾನಿಧ್ಯನ್ ಮೇರೆ ಬೊಕ್ಕ ಸ್ಕೂಲ್ ಕೊನೊದು ಬುಡೊಡಾಂಡ್ ಎನ್ನಸ್ರದ್. ಯಾನ್ ಏಪಲ ಕಾಂಡೆ ಬೇಗ ಲಕ್ಕುವೆ. ಆನಿದ ದಿನ ದಾದಂದ್ ಗೊತ್ತುಜಿ, ಆನಿದ ದಿನ ಎಲ್ರಮ್ ದೀವರೆ ನೆನಪೇ ಇಜ್ಜಿ. ಯಾನ್ ಆನಿದ ದಿನ 7 ಗಂಟೆಗೆ 5 ನಿಮಿಷ ಉಪ್ಪುನ ಲಕ್ಕಿನಿ. ಅಂಚ ಬೊಕ ಅಲೆಗ್ ರೆಡಿ ಮಲ್ಪೊಡು, ಅಲೆಗ್ ನುಪ್ಪು ಕೈಪುರ ಆವೊಡಂದು ಮಸ್ತ್ ಬಂಗ ಆಂಡ್ ಎಂಕ್ ಆನಿದ ದಿನ. ಅಂಚ ಇನಿ ಒವುಲ ಕೈ ಕಟ್ಟರೆ ಬಲ್ಲಿ ಪಂದ್ ಬೇಗನೆ ಲಕ್ಕಿನಿ, 6 ಗಂಟೆಗೆ ಲಕ್ಕುದೆ. ಅಂಚ ಇತ್ತೆ ತಿಂಡಿ ಚಪಾತಿ ಮಲ್ಪುಗ ಪಂದ್ ಚಪಾತಿ ಮಲ್ತುದು ಮಧ್ಯಾಹ್ನಗ್ ವನಸುಗು ದಾಲ ಮಲ್ಪರೆ ಇಜ್ಜಿ. ದಾಯೆ ಪಂಡ ಶಾಲೆಡ್ ಇನಿ 1 ಗಂಟೆ ಮುಟ ಮಾತ್ರ ಶಾಲೆ. ಮೊರಣಿ ಒಂತೆ ಸ್ಪೋರ್ಟ್ಸ್ ಮಲ್ದೆರ್ 3 ಗಂಟೆ ಮುಟ. ಅಂಚ ಇನಿ 1 ಗಂಟೆ ಮುಟದ ಸ್ಪೋರ್ಟ್ಸ್. ಅಂಚ ಸಾನಿಧ್ಯಗ್ ಇನಿ ವನಸುದ ಎಂಕ್ ಬೇಲೆ ಇಜ್ಜಿ. ಇನಿ ತಿಂಡಿ ಮಲ್ತ್ ಕೊರಂಡ ಆಂಡ್. ಅಂಚ ಸಾನಿಧ್ಯನ್ಲ ಲಕ್ಕದೆ 6:15ಕ್ಕೆ. ಅಲೆಗ್ ಬ್ರಷ್ ಮಲ್ಪರೆಗ್ 1 ಗಂಟೆ ಬೋಡು. ಅಲೆ ಪನೊಂದೆ ಉಪ್ಪೊಡು, ಬ್ರಷ್ ಮಲ್ಪು, ತಿನ್ನು ತಿನಿಂದ್. ಅಂಚ ಅಲೆನ್ ಬೇಗನೆ ಲಕ್ಕಯಿನಿ ಯಾನ್. ಗಡಿಬಿಡಿ ಆಂಡ ಬೊಕ್ಕ ಇನಿಲ ಬಸ್ ಲೇಟ್ ಆಪುಂಡು. ಇನಿ ಪಂತೆ ಯಾನ್, ಬಸ್ ಬರ್ರೆಗ್ 5 5 10 ನಿಮಿಷ ದುಂಬೆ ಪೋಯಿ ಇಂದ್ ಪಂತೆ ಯಾನ್. ಅಂಚ ಇನಿ ಚಪಾತಿ ಮಲ್ತುದಾಂಡ್. ಚಪಾತಿ ಮಲ್ತುದು ಸಾನಿಧ್ಯನ ಟಿಫಿನ್ ಬಾಕ್ಸ್ಗ್ ಚಪಾತಿಯೇ ಪಾಡ್ನಿ. ಐಡ್ ಬೊಕ್ಕ ವಾಟರ್ ಬಾಟಲ್ ಜಿಂಜಾಯಿನಿ. ಅಲೆಗ್ ಒಂದು ಸ್ನಾಕ್ಸ್ಗ್ ಚಪಾತಿ ಆಂಡ ಬೊಕ್ಕ ಲಂಚ್ಗ್ ದಾಲ ಇಜ್ಜಿ, ಲಂಚ್ ಇಲ್ಲಗೆ. ಅಂಚ ಅಲೆಗ್ ಇತ್ತೆ ಬಾಯಿಗ್ ಚಪಾತಿ ದೀವೊಂದಿತ್ತಿಲಕನೆ ಕುಜಲ್ ಕಟ್ಟೊಂದುಲ್ಲೆ. ದಾಯೆ ಪನ್ನಗ ಗಂಟೆ ಇಂಚ ಬಲ್ಪುನಿಂದೆ ಪಂಡ್ರೆ ಆಪುಜಿ. ಕಾಂಡೆ 6 ಗಂಟೆಡ್ದ್ ಎಂಕ್ 7 ಗಂಟೆ ಎಂಚ ಆಂಡೆಂದ್ ಎಂಕ್ ಗೊತ್ತಾಯಿಜಿ. 7 ಗಂಟೆಡ್ದ್ 9 ಗಂಟೆ ಆಂಡಲ ಆತ್ ಫಾಸ್ಟ್ ಬಲ್ಪುಜಿ. ಅತ್ ನಮಕ್ ಅಗತ್ಯ ಉಪ್ಪುನನೆ ಟೈಮ್ ಇಂಚ ಬಲ್ಪುನ ಏನಂದ್ ಗೊತ್ತುಜ್ಜಿ ಮಾತ್ರ. ಎಂತು ಕಾಂಡೆದ ಟೈಮ್ ಎಂತು ಫಾಸ್ಟ್ ಬಲ್ಪುಂಡು, ನಮ ಮಾತ್ರ ಸ್ಲೋ ಆದಿಪ್ಪುವ. ಅಂಚ ಸಾನಿಧ್ಯಗ್ ತಿಂಡಿದೊಟ್ಟುಗು ಕುಜಲ್ ಕಟ್ಟೊಂದುಲ್ಲೆ ಅಲೆಗ್ ಇನಿ. ಧ್ರುವಿಲ ಬೊಕ್ಕ ಮೇರ್ಲ ಲಕ್ಕ್‌ದಿಜೆರ್. ಅಕುಲು ರಡ್ಡ್ ಜನಲ ಜೈದೆರ್ ಚಾವಡಿಡ್. ಮೇರೆಗ್ ಎಂತೋ ನಿದ್ರೆ ಬತ್ತಿಪ್ಪಂದ್. ದಾಯೆ ಪನ್ನಗ ಎನ್ನ ಕಿಚನ್ಡ್ ಸೌಂಡ್ ಅಂಚನೆ ಸಾನಿಧ್ಯನ್ ರೆಡಿ ಮಲ್ಪವುನ, ಅಲೆಗ್ ಅಲ್ಡ ಪಾತೆರ್ನ ನೆರ್ಪಿನ ಉಂದೇ ಮಾತ ಕೇನೊಂದಿತ್ತುಂಡು. ಅಂಚ ಆಂಡಲ ಕಾಂಡೆ ಜೋಕುಲು ಪಿದಡೊಡು ಪಂದಾನಗ ಈತ್ ಪೂರ ಬೋಡೆ ಅಪ್ಪೆಡ್ಲೆಗ್. ಸಾನಿಧ್ಯನ ಕುಜಲ್ ಕಟ್ಟುದು ಅಂಚನೆ ಅಲ್ನ ತಿಂಡಿ ತಿಂದು ಪೇರ್ ಪರ್ದ್ ಪೂರ ಆಂಡ್. ಇತ್ತೆ ದಾದನ್ನಗ ಅಲ್ನ ಜೆರ್ಸಿ ಡ್ರೆಸ್ಗ್ 126 ನಂಬರ್ ಕೊರ್ತೆರ್, ಸ್ಪೋರ್ಟ್ಸ್ ದ ನಂಬರ್. ಅಂಚ ಆ ನಂಬರ್ನ್ ಪಿನ್ ಮಲ್ಪರೆಗ್ ಉಂಡು. ಅಂಚ ಉಂದೆನ್ ಫ್ರಂಟ್ ಲ ಬ್ಯಾಕ್ ಲ ಪಿನ್ ಮಲ್ಪರೆ. ಫ್ರಂಟ್ ಪಿನ್ ಮಲ್ತ್ಂಡ ಯಾವು ಪಂತೆರ್ಗೆ ಟೀಚರ್. ದಾಯೆ ಪನ್ನಗ ಬಸ್ಸ್ ಡ್ ಜೋಕುಲೆಗ್ ಒರಗನಗ ಪಿನ್ ಮಿನಿ ಎತ್ತುಂಡ ಪಂದ್. ಇನಿ ಫಸ್ಟ್ ಟೈಮ್ ಅಂದ್ ಈತ್ ಬೇಗ. ಮೊರಣಿ ಮೇರ್ ಬಸ್ಸುಡು ಬುಡ್ರೆ ಪೋಯೆರಂತೆ ಲೇಟ್ ಆಯ್ನಿಕ್. ಇನಿ ಐಕೆನ್ ಬಸ್ಸುಡು ಕೂಡ ಒಂದು ಬಸ್ಸುಡು ಸಾರಿ ಮಣ್ಣು ಮೇ ಬೈಕ್ಡ್ ಬುಡ್ರೆ ಪೋಯಿನಿ. ಅಂಚ ದುಮ್ಮಗೆ ಅಗ್ಗಿನಿ ಕಾಂಡೆ ಕಾಂಡೆ. ಅಂಚ ಇನಿ ಬಸ್ಸುಡೆ ಬೋಡು ಬಂದು ಬೇಗ ಬೇಗ ರೆಡಿ ಆಯ್ತು ಸಾನಿಧ್ಯನ್. ಲಾಯ್ಕ್ ಮಾಡ್ತಿದ್ದ ಗೊಬ್ಬರವೇ ಹ್ಞೂ ಓಡೆ ಅನ್ಸುತ್ತ. ಒಂದು ಫೋಟೋ ಎತ್ತಿಸ್ಬೋದು. ಅಮ್ಮನ ಬಲತ್ತೆ, ಪಪ್ಪನ ಬಲತ್ತೆ, ಪಪ್ಪನ ಬಲತ್ತೆ, ಅಮ್ಮನ ಬಲತ್ತೆ, ಪಪ್ಪನ ಬಲತ್ತೆ, ಅಮ್ಮನ ಬಲತ್ತೆ, ಪಪ್ಪನ ಬಲತ್ತೆ, ಅಮ್ಮನ ಬಲತ್ತೆ, ಪಪ್ಪನ ಬಲತ್ತೆ, ಅತ್ತೆ, ಪಪ್ಪನ ಬಲತ್ತೆ. ಅಮ್ಮನ ಅಮ್ಮನ ಯಾರ ಬಲಿ ಯಾರ ಮೇಲೆ ಬರುತ್ತೆ ಕೋಣದ ಫೋನ್ ಅಂತ ನಿನ್ನ ಯಾಸನೆ. ಈ ರಾಯಿ ಪೆಟ್ಟು ಪడిನಾಗ ಅವು ಅಲ್ಪುರುಡು ಕಿಟ್ಟು ಅಲ್ಪುರುಡು ಇಂಚಾಯಿ ಈ ಬುಕ್ ಅಂಡಾಯಿ ನಿಕ್ಕ ಪಾಡು ಜರವ. ಅಮ್ಮನ ಬಲತ್ತೆ, ಪಪ್ಪನ ಬಲತ್ತೆ, ಪಪ್ಪನ ಬಲತ್ತೆ, ಅಮ್ಮನ ಬಲತ್ತೆ, ಅಮ್ಮನ ಬಲತ್ತೆ, ಪಪ್ಪನ. ಅಮ್ಮನ ಅಮ್ಮನ ಬಲತ್ತೆ. ನೆನ್ನೆ ನೆನ್ನೆ. ಸಾನಿದಿನ ಕಡೆ ಬಸ್ ಕಡೆ ಬತ್ತಂಡು ಸಾನಿದಿನ ಬಸ್ ಬರ್ನಾಗ ಏಳು ಕಾಲಾಂಡು ಐಡ್ ಬೊಕ್ಕ ಬತ್ತದ ಚಪಾತಿ ಮಲ್ಪರೆ ಇತ್ತಂಡ ಐಡ್ ಬೊಕ್ಕ ಅವೇ ದುಬಿ ಲಕ್ಕಿ ಚಾ ಪರ್ದು ತಿಂದು ತಿಂದು ಅಂತೆ ಕೆಲಸ ಪೂರ ಆಂಡು ನುಪ್ಪುಗು ಪಿದೇಡ್ ಗಂಜಿ ತೂದಿತೆ ತೂಮಲ್ದೆ ದಾಯ ಪಂಡೆ ಇನಿ ಸಾನಿದಿನಗಲೆ ಹಾಫ್ ಡೇ ಅಂಚ ಪಿದೇಡ್ ನುಪ್ಪುಗು ನೀರು ದೀತೆ ಬೇಯೊಂದುಂಡು. ದಾದನ್ನಾಗ ಅವು ಕಾಡೆ ಬೈ ವರ್ಷ ಆಯ್ತು ಅಂಚ ಅದು ಅಂತೆ ಒಂದು ಗಂಜಿಗ್ ತೂ ಸಮ ಕಟ ಅರ್ಲರಿ ಕೇಳಂದಿಜ್ಜಿ ಐಕ್ ದಾಲ ದೀತಜ್ಜಿ ಅದು ಅಂಚೆ ಬೊಕ್ಕ ದುಬಿನ ಮೇರೆ ಕೊನ ಬುಡಿಯರು ಬಾಲ್ವಾಡಿಗ್ ದುಬಿ ಕಾಡೆರ್ ದಿಂಚಿ ಬಾಲ್ವಾಡಿ ಪೋಂದುಲ್ಲೆ ಅಂಚೆ ಪೋನಾಗ ಮೇರೆಡ ಪಂಡೆ ಬುಡ್ದು ಬೋಲೆ ಅಂದು ಮತ್ತೆ ಜಾಸ್ತಿ ಎಂಕ್ ವೀಡಿಯೋ ಮಲ್ಪರ ಆತುಜಿ ಎಂಕ್ ದಾಯೆ ಪನ್ನಾಗ ಈ ಸೆಲ್ಫಿ ಸ್ಟಿಕ್ ದಾಂತೆ ಬಲ್ಲದಾಂತಿಲಕ ಅದು ಗೊತ್ತುಂಡು ಅಲ್ಲ ಪಿದೆಡ್ ತೂ ಮಲ್ದೆ ಅಂಚ ಅವು ಬೇಯೊಂದುಪ್ಪುಂಡು ಕೈಪು ಏನಂದ್ ಗೊತ್ತುಜಿತ್ತೆ ಸದ್ಯಗು ಮರಡ ಪಂತೆ ಮೀಂದರೆ ಪಲ್ಲೆ ಅಂದ್ ಆರ್ ಕಂತು ಕೊರಿಯಡ ಪುಣ್ಯಗು ಮೀಂದ ಕೈಪ್ ಮಲ್ಪೊಲಿ ಅಂಚ ಗೊತ್ತುಜಿ ಏನ ಮಲ್ಪೆರಿಂದು ಇಜ್ಜಿಂಡ ಟೊಮೆಟೊ ಸಾರು ಮಧ್ಯಾಹ್ನದ ಸಾನಿಧ್ಯ ವನಸ್ ಇಲ್ಲ ಬರ್ಪೊಲು ಬೊಕ ಅಲೆಗ್ ರಡ್ಡ್ ವನಸ್ ಮಲ್ಪುನ ಆಂಡಲ ಅಲೆಗ್ ಕೈಪು ಬೋಡು ರಡ್ಡ್ ಪೊನ್ಪಿನ ಪಂದ್ ಆಂಡಲ ಅಂಚ ಕೈಪು ಏನಾರ ಮಲ್ಪೊಡು ಆಪುಂಡು ತೂವೊಡು ಇಂಚ ಮಲ್ಪುನಿಂದು ನೆಟ್ ಪಪ್ಪಾಯಿ ಪರ್ಂದುಂಡು ಎಂಕ್ ನೆನಪಿಜ್ಜಿ ಮೆರಡ ಪನ್ನರೆ ಪಪ್ಪಾಯಿ ಪರ್ಂದಿದ್ದು ಅಯ್ಯಯ್ಯೋ ಶೇ ಪಪ್ಪಾಯ ಹಾಳಾದ್ ಪೋಂಡು ಶೇ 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 ಯಾನ್ ಮೊರಣಿ ತೂಯೆ ಕೋಡೆ ಪನೊಡು ಪಂದ್ ಆರ್ ಬರ್ನಾಗ ದಿನಾಲ ರಾತ್ರಿ ಕತ್ತಲೆ ಆಪುಂಡು ಪಪ್ಪಾಯ ಆಯ್ತುಲ್ಲಿಗೆ ಬೂರ್ದು ಅಂಬುಲಿ ಆತುಂಡು ತಿರ್ತು ಬೂರ್ದು ಇಂದು ಉಂದಿತ್ತೆ ಅವ್ಲು ದೀವೊಡು ಕೋರ್ಲು ತಿನ್ಪನ ತೂವೊಡು ಕೋರ್ಲು ತಿಂಡಡ ಅವಳ ಐತಲ್ನ ಬಂಜಿ ಗಣ ಜಿಂಜುನಿಂದು. ತಿನ್ನ ನಿಗಲ್ಡ ಪನ್ನಾಗ ಇತ್ತೆರ್ ಅಪ್ಪ ನೆನಪಾಯಿನಿ ಆ ಪಪ್ಪಾಯಿ ಮಸ್ತ್ ತೀಪೆ ಇತ್ತುಂಡು. ಮಸ್ತ್ ಪಂಡ ಮಸ್ತ್ ತೀಪೆ. ನಮ್ಮ ಅಂಗಡಿಡ್ ಕನಪಿನ ಪಪ್ಪಾಯಿದ ಗಿಡಟ್ ಅವು ಕೆಮಿಕಲ್ ಪಾಡ್ವೆರ್ ಅಂತೆ ಪರ್ಂದರೆಗ್ ಅವು ಅಂಚಾದ್ ಆತ್ ಕೆಂಪು ಕೆಂಪಾದ್ ತೋಜುಂಡು. ನಮ್ಮ ಇಲ್ಲದ ಪಪ್ಪಾಯಿ ಒಂಜಿ ಮಲ್ಲ ಒಂಜಿ ಉಂಡು ಪರ್ಂದೊಂದುಂಡು ಅವ್ಲ ಪರ್ಂದುಲಕ ಉಂಡಿತ್ತು ಅವೆನ್ ಇತ್ತೆನೆ ಗೆತ್ತ್ ದಿನಾಂಡ್. ಒಂಜಿ ರಡ್ಡ್ ಪಪ್ಪಾಯಿ ತಿಂತ, ರಡ್ಡ್ ಪಪ್ಪಾಯಿ ಪರ್ಂದ್‌ದೇ ಪೋಂಡು. ಯಾನ್ ಮೇರೊಂಜಿ ಮಲ್ಲ ಪಪ್ಪಾಯಿದ ಪಪ್ಪಾಯಿ ಕಂದಿತ್ತೆರ್ ಅಂಚ ಆ ಬಿತ್ತನ್ ಯಾನ್ ತಿಂದು ಒಂತೆ ನುಂಗಾದ್ ದಕುದು ಬುಡ್ತಿನಿ. ಆತ್ ಬಿತ್ತುಲೆಡ್ ಒಂಜಿ ಆಯಿನಿ ಉಂದು ತೂಲೆ ಏತ್ ಆತುಂಡು ಲೈಟ್. ಒಂಜಿ ಫಲವಸ್ತಾವಡ್ ಓಲ ಆವರೆಗ್ ಪುಣ್ಯ ಬೋಡಿಗೆ ಭಾಗ್ಯ ಬೋಡಿಗೆ ಅವು ತಿನ್ಪಿನಲ ಅಂಚ ಇನಿ ತಿನ್ಪಿನ ನೆತ್ತ ಭಾಗ್ಯ ಇತ್ತುಜೆದಾನೆ ಅಂಚ ಪೋಂಡವು. ಪಂಡ ರಡ್ಡ್ ಪಪ್ಪಾಯಿ ತಿಂತ ಬಾರಿ ತೀಪೆ ತೀಪೆ ಇತ್ತಂಡು, ಬಾರಿ ಲಾಯ್ಕ್ ಇತ್ತಂಡು. ಅಂಚ ಈ ಪಪ್ಪಾಯಿ ಇಂಚನೆ ಅಂಬುಲಿ ತಿರ್ತು ಬೂರ್ದೆ ಪೋಂಡು. ಆರ್ಲ ಇಂಚಿ ಬತ್ತಿನಾರ್ ತೂಪುಜೆರ್ ಅರೆಗ್ ಅರ್ನನೆ ಗಡಿ ಬಿಡಿ ಆಪುಂಡು. ಅಂಚ ಪಪ್ಪಾಯಿದ ಗಿಡ ಇತ್ತುಜಿ ಮೂಲು, ಉಂದು ಒಂಜೇ ಪಪ್ಪಾಯಿದ ಗಿಡ ಆಯಿನಿ. ಅವುಲ ಮಸ್ತ್ ಗೊಂಚಲ್ ಪಸು ಪೋತುಂಡು, ಮಸ್ತ್ ಆತುಂಡು ಈ ಸಲ, ಮಸ್ತ್ ಪಂಡ ಮಸ್ತ್ ಆತುಂಡು. ರಡ್ಡ್ ಮೂರು ಸಲ ಮುಜ್ಜುಲು ಬತ್ತ ತಿಂದು ಪೋಯ. ಅಂಚ ಉಂದೇನಿತ್ತೆ ಅವು ಮಲ್ಲ ಒಂಜಿ ಉಂಡು ಅವೆನ್ ಗೆಪ್ಪೊಡಿತ್ತೆನೆ ಗೆತ್ತಿನಾಂಡ್ ಇಜ್ಜಿಂಡ ಅವುಲ ಪೋಂಡು. ಮುಲ್ತುಲೆ ಪೊಸಾತ್ ಗೆಜ್ಜೆ ಗೆತೊನ್ನಿ ಎಂಚ ಉಂಡು ಗೆಜ್ಜೆನ ಹೊಸ ಗೆಜ್ಜೆ. ನಿಗಲೆಗೊಂದು ಹೊಸ ಗೆಜ್ಜೆದಲ್ಕನೆ ತೋಜೊಂದುಂಡು. ದಾಯೆ ಪಂಡ ಒಂದು ಹೊಸ ಗೆಜ್ಜೆ ಅತ್ತು, ಹೊಸ ಗೆಜ್ಜೆದಲ್ಕ ತೋಜುಂಡು ಮಾತ್ರ ಅವೇ ಶೈನಿಂಗ್, ಹೊಸ ಗೆಜ್ಜೆದನೆ ಶೈನಿಂಗ್. ಉಂದು ಯಾನ್ ದಾದನ್ನಗ ಉಂದು ಲಾಯ್ಕ್ ಮಲ್ತುದು ಈ ಒಂಜಿ ಗೆಜ್ಜೆನ್ ದೆಕಿನಿ ಮಸ್ತ್ ಕುರೆ ಆದಿತ್ತುಂಡು. ಯಾನ್ ಪಿದಯ್ಡ್ ಕೆಲಸ ಮಲ್ಪುನು ಅಂಚ ಪಿದಯ್ಡ್ ಅಂಚಿ ಇಂಚಿ ಪಂದ್ ಬೇಲೆ ಅನ್ಪನಗ ಈ ಗೆಜ್ಜೆ ಮಸ್ತ್ ನರಕ ಆದಿತ್ತುಂಡು. ಅಂಚ ಉಂದೆನ್ ದೆಕ್ಕಿನಿ ಎಂಚ ದೆಕ್ಕುದೆ ಈತ್ ಪಳಪಳ ಪಂಡ್ರೆಗ್ ದಾದ ಕಾರಣ ಅಂಚನೆ ರಡ್ಡ್ ಕಾಲುಂಗುರಲ್ನ ದೆಕ್ಕುದೆ ತೂಲೆ ಕಾಲುಂಗುರಲ್ಲ ತೂಲೆ ಏತ್ ಶೋಕು ರೈಸೊಂದುಂಡು ಹೊಸಾತ್ ಕಾಲುಂಗುರದಲ್ಕ. ಉಂದೆನ್ ಮಾತ ಎಂಚ ದೆಕ್ಕಿ ಯಾನ್ ಪಂದ್ ನಿಗಲಿಗ್ ಯಾನ್ ಶಾರ್ಟ್ಸ್ ವೀಡಿಯೋಡು ಅಪ್ಲೋಡ್ ಮಲ್ದೆ ಯಾನ್ ತೂಲೆ ತೂತುಜೆರ್ಡ ಇತ್ತೆ ಯಾನ್ ವೀಡಿಯೋ ಪನ್ನಗ ನಿಗುಲು ಇತ್ತೆ ಪೋದು ತೂವರ್. ಅಂಚ ಬೊಳ್ಳಿ ನಮ ಒಂಚೂರು ಪಾಲಿಶ್ ಮಲ್ಪಾಗ ಲಾಯ್ಕ್ ತೋಜುಂಡು ಪಳಪಳ ಅನ್ಪುಂಡು. ನಮ ಅಂಗಡಿ ಕೊರ್ಪ ಬಂಗಾರದ ಅಂಗಡಿಗ್ ಅಂಚ ಕೊರ್ಪಿನೇಕ್ ನಮ ಇಲ್ಲಡೆ ನಮ ಲಾಯ್ಕ್ ಮಲ್ತುದು ದೆಕ್ಕಯ ಪಂದಾಂಡ ನಮಕ್ ಈ ಒಂಜಿ ಬೊಳ್ಳಿ ತರೆರೆಗ್ಲ ತರೆವೊಚಿ. ಅಂಚನೆ ಬೊಳ್ಳಿ ನಮಕ್ ಎಡ್ಡೆ ಬಾಳಿಕೆ ಬರ್ಪುಂಡು. ನಮ ಪಾಲಿಶಿಗಿಂದ ಕೊರಿಯಡ ಒಂತೆ ಸಮಯ ಆನಗ ತುಂಡಾಪಿನ ಚಾನ್ಸ್ ಇಪ್ಪುಂಡು. ಅಂಚ ಅಂಚ ಮಲ್ಪುನೇಕ್ ಕಾಸುಲ ಉಳಿತಾಯ ಆಪುಂಡು. ಅಂಚನೆ ಪಾಲಿಶ್ ಕೊರ್ದು ತುಂಡಾಪಿನೇಕ್ ನಮಕ್ ಗೆಜ್ಜೆ ಇಲ್ಲಡೆ ಲಾಯ್ಕ್ ಮಲ್ತುದು ದೆಕ್ಕಿಯಡ ಕಾಸುಲ ಒರಿಯುಂಡು. ಅಂಚನೆ ಈ ವಿಡಿಯೋಡು ನಿಗಲಿ ಪಂಡಲ ಶಾರ್ಟ್ಸ್ ವಾಚ್ ಮಲ್ಪುಲೆ. ಅಂಚ ನಿಗಲ್ನ ಬೊಳ್ಳಿಲ್ನ ಲಾಯ್ಕ್ ಮಲ್ತುದು ಇಂಚನೆ ಪಳಪಳ ಮಲ್ಪುಲೆ. ಇತ್ತೆ ಒಂದೇನು ಕಾರ್ ಪಾಡೋಡು ಮಸ್ತ್ ದಿನ ದಿಂಚಿ ಅನ್ನದಿತ್ತೆ ಒಂದೇನು ಕಾರ್ ಒಂಜಿ ದೆಕ್ಕೋಡು ಬಂದು ದೆಕ್ಕುಂಡಂತೆ ಲಾಯ್ಕ್ ಆಪುಂಡು ಶೋಕ್ ಆತುಂಡು. ಯಾನ್ evening the video continue ಮಲ್ತೆ ಯಾನ್ ಬಯ್ಯಡ್ ಯಾನ್ ಒಂತೆ ಪೂರ ಮಾತ ಬೇಲೆ ಬೊಕ ಮೂಲು ರೂಮ್ದ ಲೈಡ್ ಒಂತೆ ಕ್ಲೀನಿಂಗ್ ಮಲ್ಪರೆ ಇತ್ತುಂಡು. ಕಬಾಟ್ದ ಲೈಡ್ ಕೆಲವೊಂಜಿ ಬಾಕ್ಸ್ ಲೆಡ್ ಐಟಮ್ಸ್ ಮಾತ ದೀದಿತ್ತೆ ಯಾನ್. ಎನ್ನ ಸಾನ್ನಿಧ್ಯನ ಎನ್ನ ಬ್ಯಾಂಗಲ್ಸ್ ಕಾಜಿ ಅವು ಒಂದು ಕ್ರೀಮ್ ದ ಬೊಕ್ಕ ನೇಲ್ ಪಾಲಿಶ್ ಅವು ಮಾತ ಓಲ ತಿಕ್ಕೊರೆಗೆ ತಿಕ್ಕುಜಿ ಆಂಡಲ ಮಾತ ಚಲ್ಲಪಿಲ್ಲಿ ಮಲ್ತ್ ಪಾಡ್ದಿತ್ತೊಲು ಸಾನ್ನಿಧ್ಯ ಅಲ್ಲ ಬೋಡಿಪ್ಪುನಗ ಗೆಪ್ಪುನು ಬೊಕ ಅಂಚಿನ ದಕುದಿತ್ತಿನಿ. ಅಂಚನೆ ದುವಿಲ ಬೋಡ್ ಪೊಡಿಂದು ಅವೆನ್ ಗೆತ್ತುದು ಹಾಳು ಮಲ್ತೊಂದಿತ್ತೆ. ಐಕೋಸ್ಕರ ಇನಿ ಮಾತೆಲ್ನ ಸೆಟ್ ಮಲ್ತುದು ದೀಕ ಕಾಜಿ ಬೇತೆ ಬೊಕ್ಕ ಮಾತ ಐಟಮ್ಸ್ ಲೆನ್ ಬೇತೆ ಬೇತೆ ದೀಕಂದ್ ಮೂಲು ಯಾನ್ ಯಾನ್ ಕುಲ್ದೆ. ಅಂಚ ಸಾನ್ನಿಧ್ಯಲ ಬೈದೊಲು. ನನ ಅಲ್ನ ಆನ್ಯುವಲ್ ಡೇ ಬತ್ತುಂಡು ಅದಗ ಅಲ್ಲಿಗ್ ಕೆಲವೊಂಜಿ ಅವು ಒಂದು ಪಂದ್ ಬೋಡಿಪ್ಪುಂಡು. ಅದಗ ನಮಕ್ ತಿಕ್ಕುಜಿಡ ಅದಗ ನಾಡ್ ನಾಡ್ ಸಾಕಾಪುಂಡು. ಐಕ್ ಇತ್ತೆನೆ ಮಾತ ಸೆಟ್ ಮಲ್ತ್ ದೀಕ ಪಂದ್ ಯಾನ್ ಬೈದ್ಯಾನ್. ಇಲ್ಲದ ಬೇಲೆ ಪಂಡ ಅಂಚನೆ ವಾ ಬೇಲೆಲ ಮುಗಿಂಡ್ ಬಂದಿಜ್ಜಿ. ಇಲ್ಲದ ಬೇಲೆ ಕಣ್ಣುಗ್ ತೋಜುಂಡು ಜಾಸ್ತಿ, ಬೇಲೆ ಮಾತ್ರ ಸಾಗುನಿಜ್ಜಿ. ಇಲ್ಲದ ಬೇಲೆ ಮಲ್ತಿನತ್ಲ ಯಾವುಜಿ ಇಂದೆ ಪನೊಲಿ. ದುವಿ ಕ್ಯಾಮರಾ ಗಡ್ಡ ಬೈದೆ ಎನ್ನ ಸೆಲ್ಫಿ ಸ್ಟಿಕ್ ಲ ಕಟ್ ಆತುಂಡು. ಓಲೋಲು ಮೊಬೈಲ್ ಒಲ್ಪ ಒಲ್ಪ ಉಂತ ಉಂತ ದೀತೆ. ಐತೆ ಎಡಿಟ್ ದುವಿನ ಕುಸ್ತಿ ನಿಜವಾದ್ಲ ನಿಗಲ್ ಏತ್ ತೆಲ್ಕೆ ಆರ್ಪುನ ಗೊತ್ತುಜಾಂಡ ಯಾನ್ ಎಡಿಟಿಂಗ್ ಮಲ್ತೊಂದು ಎಂಕ್ ಮಸ್ತ್ ತೆಲ್ಕೆ ಬರೊಂದುಂಡು. ಬೇಜಾರ್ ಮಲ್ಪೊಡ್ಚಿ ಇರ್ಲ ವಿಡಿಯೋ ಇಂಚ ಬೈತುಂಡು ದುವಿ ಚಡ್ಡಿಲ ಪಾಡ್ದಿಜಿ ಅಂಚಿ ಇಂಚಿ ಇಂಚಿ ಅಂಚಿ ಪೋವೊಂದುಲ್ಲೆ. ರಶ್ ಇಟ್ ಗೊತ್ತಾಪುಜಿ ಮಾತ್ರ. ತೂಲೆ ಉಂದೊಂಜಿ ಎನ್ನ ಎಡ್ಡೆ ಮೆಮೊರಿ ತೂಲೆ ಮಂಜುಳ ಫಸ್ಟ್ ಪಿ.ಯು.ಸಿ ಇಂದ್ ಎನ್ನ ಕಾಲೇಜ್ ದ ಒಂಜಿ ಮೆಮೊರಿ ಡ್ ಉಂದುಲ ಯಾನ್ ಉಂದೆನ್ ಮಸ್ತ್ ಜಾಗ್ರತೆಡ್ ದೀತೆ ನನ ಮಿತ್ತ್ಲ ಯಾನ್ ದೀಪೆನೆ ಅಂಚ. ಅಂಚನೆ ಯಾನ್ ಇನಿತ ಒಂಜಿ ವೀಡಿಯೋ ಯಾನ್ ಇಡೆಗ್ ಮುಗಿತೊಂದುಲ್ಲೆ. ಎನ್ನ ವೀಡಿಯೋ ನಿಗಲಿಗೆ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಎನ್ನ ಚಾನಲ್ ಗ್ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ಬರಿಟಿತ್ತಿನ ಬೆಲ್ ಐಕನ್ ನ್ ಪ್ರೆಸ್ ಮಲ್ಪುಲೆ. ಎನ್ನ ವೀಡಿಯೋ ಸುರುಕು ನಿಗಲಿಗೆ ನೋಟಿಫಿಕೇಶನ್ ಬರ್ಪುಂಡು. ಅಂಚನೆ ಈ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ವೀಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ತಿಕ್ಕುವ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬೈ ಬೈ.